ಹಾಯ್, ಹಲೋ, ನಮಸ್ಕಾರ. ಎಂಚ ಉಲ್ಲರ್? ಯಾನಿತ್ತೆ ಸುಬ್ರಹ್ಮಣ್ಯರ್ದ್ ಸುಳ್ಯ ರೋಡ್ ಪೋವೊಂದುಲ್ಲೆ. ಹರಿಹರೇಶ್ವರ ದೇವಸ್ಥಾನ. ದೇವಸ್ಥಾನ ಪೋವೊಡುಂದು ಪೋವೊಂದುಲ್ಲ. ಮುಲ್ಪ ಒಂಜಿ ಲೆಫ್ಟ್ ಗ್ ಎತ್ತೊನೊಡು. ಮುಲ್ಪ ತೂಲೆ ದ್ವಾರ ತೋಜುಂಡು. ಹರಿಹರೇಶ್ವರ ದೇವಸ್ಥಾನಕ್ಕೆ ಹೋಗುವ ದಾರಿ ಪಂಡ್‌ದ್ ದ್ವಾರ ಉಂಡು. ಆ ದ್ವಾರದ ಉಲಾಯಿಡೆ ಪೋವೊಡು. ಪೋನಗ ಒಂತೆ ಕಾಡ್ ತಿಕ್ಕುಂಡು. ಆ ಮೈಟ್ಲ ಈ ಮೈಟ್ಲ ರಡ್ಡ್ ಮೈಟ್ಲ ಕಾಡೇ. ಒರ ಪೋಡಿಗೆ ಆಪುಂಡು ಕಾಡ್ ಕಾಡ್‌ದ ಉಲಾಯಿಡೆ ಪೋವೊಡತ್ತಂದ್. ಎಂಕಂತೂ ಮಸ್ತ್ ಖುಷಿ ಆವೊಂದುಂಡು ದೇವಸ್ಥಾನ ಪೋಪಿನ ಪನ್ನಗ ದಾಯೆ ಪಂಡ ನೆಟೆ ಪೋಪಿನನೆ ಒಂತರ ಖುಷಿ ಈ ಪ್ಲೇಸ್ ಡೆ. ಬಾರಿ ಲಾಯ್ಕ್ ಆಪುಂಡು ಈ ಕಾಡ್‌ದ ಉಲಾಯಿಡೆ ಪೋಯೆರೆಗ್ಲ ತಂಪು ತಂಪಾಯಿನ ಜಾಗಲ ತಂಪು ತಂಪಾಯಿನ ರೋಡ್ ಲ ಅಂಚಾದ್ ಬಾರಿ ಲಾಯ್ಕ್ ಆಪುಂಡು ಪೋಯೆರೆಗ್. ಮುಲ್ಪ ಸ್ಟ್ರೈಟ್ ಪೋವೊಡು, ಲೆಫ್ಟ್ ಒಂಜಿ ರೋಡ್ ಪೋತುಂಡು, ಆ ರೋಡ್ ಡೆ ಪೋಯೆರೆ ಬಲ್ಲಿ, ಸ್ಟ್ರೈಟ್ ರೋಡ್ ಡೆನೆ ಪೋವೊಡು ದೇವಸ್ಥಾನ. ತೂಲೆ ಮುಲ್ಪ ಒಂಜಿ ಲೆಫ್ಟ್ ಲೆಫ್ಟ್ ಒಂಜಿ ರೋಡ್ ಉಂಡು, ಸ್ಟ್ರೈಟ್ ರೋಡ್ ಡೆ ಪೋವೊಡೆ. ನಿಕ್ಲೆಗ್ ನೆಟೆ ಪೋನಗ ಕನ್ಫ್ಯೂಸ್ ಆವೆರೆ ಬಲ್ಲಿ ಪಂಡ್‌ದ್ ಪ್ಲೇಸ್ ಲ ಬರೆತೆ, ತಾದಿಲ ಬರೆತೆ ಯಾನ್ ಒಯ್ಟೆ ಪೋಪಿನಂದ್. ಎಂಕುಲು ಇತ್ತೆ ದೇವಸ್ಥಾನದ ಕೈತಲ್ ಉಲ್ಲ. ದೇವಸ್ಥಾನದಡೆ ಬೈದ ಇತ್ತೆ. ಗೇಟ್ ದ ಉಲಾಯಿಗ್ ಪೋವೊಡು ನಮ ದೇವಸ್ಥಾನ ಪೋಪಿನಂಡಲ. ದೇವಸ್ಥಾನ ಬಾರಿ ಪ್ರಸಿದ್ಧಿ ಪಡೆಯಿನಂಚಿನ ದೇವಸ್ಥಾನ ಮುಲ್ಪ. ಸುಬ್ರಹ್ಮಣ್ಯ ಕ್ಷೇತ್ರಡ್ ಉಂದು ವಿಶೇಷವಾಯಿನ ದೇವಸ್ಥಾನ. ತೂಲೆ ಪ್ರಕೃತಿಲ ಬಾರಿ ಲಾಯ್ಕ್ ಉಂಡು ಮುಲ್ಪ ತೂಯೆರೆಗ್. ಅಲ್ಪ ಮಾಹಿತಿ ಕಚೇರಿ. ನಿಕುಲು ದಾದಾನ ಬೋಡುಂದುಂಡ ಸೇವೆ ಮನ್ಪಿನಂಡ ಅಲ್ಪ ಪಂಡ್‌ದ್ ಮನ್ಪೊಲಿ. ಮುಲ್ಪದ ವಿಶೇಷವಾದ್ ಜಾತ್ರೆ ಪೂರ ಉಂಡು. ಉಂದು ಹೊರಾಂಗಣ. ದೇವೆರ್ನ ದರ್ಶನ ಜಾತ್ರೆದಾನಿ ಮುಲ್ಪನೆ. ಅಂಚಾದ್ ಹೊರಾಂಗಣ ಉಂದು. ಉಲಾಯಿ ಪೂರ ಪೋದು ಮೊಬೈಲ್ ಪೂರ ವೀಡಿಯೊ ಮನ್ಪೆರೆ ಇಜ್ಜಿ. ಮುಲ್ಪ ನಿಕಲ್ನ ದಾದಾಂಡಲ ರಾಶಿ ನಕ್ಷತ್ರಡ್ ದಾದಾಂಡಲ ನಿಕ್ಲೆಗ್ ತೊಂದ್ರೆ ಇತ್ತ್ಂಡ ಮುಲ್ಪ ಬತ್ತ್‌ದ್ ಶನಿವಾರದಾನಿ ಶನಿ ಪೂಜೆನ್ ಮನ್ಪವೊಡು. ಅಪಗ ನಿಕಲ್ನ ಒವ್ವೆ ಇತ್ತ್ಂಡಲ ದೋಷ ಇತ್ತ್ಂಡ ಪರಿಹಾರ ಆಪುಂಡು. ಮುಲ್ಪದ ದೇವೆರ್ ಹರಿಹರೇಶ್ವರ ದೇವೆರ್. ಒಂಜೇ ರೂಪ ಆದಿಪ್ಪುನಂಚಿನ ದೇವೆರ್. ಮುಲ್ಪ ತಿರ್ತ್ ಒಂಜಿ ಅಶ್ವತ್ಥ ಕಟ್ಟೆ ಉಂಡು. ಅವೆಕ್ 12 ಸುತ್ತು ಬೈದ್ ಬೊಕ್ಕ ಶನಿ ಪೂಜೆ ಕುಲ್ಲುಂಡ ಬಾರಿ ಎಡ್ಡೆ. ಎಂಕ್ ಮುಲ್ಪದ ಅನುಭವ ಆತುಂಡು. ಅಂಚಾದ್ ನಿಕ್ಲೆಗ್ಲ ಯಾನ್ ಪನೊಂದುಲ್ಲೆ ಶನಿವಾರದಾನಿ ಬೈದ್ ಶನಿ ಪೂಜೆ ಮನ್ಪಾಲೆ. ರಾಶಿ ದೋಷ ಇತ್ತ್ಂಡ, ರಾಶಿ ನಕ್ಷತ್ರಡ್ ದೋಷ ಇತ್ತ್ಂಡ ಪರಿಹಾರ ಆದ್ ಪೋಪುಂಡು. ಸಂತಾನ ಭಾಗ್ಯ ಇಜ್ಜಾಂದಿನಕ್ಲೆಗ್ ಸಂತಾನ ಭಾಗ್ಯಲ ಆಪುಂಡು ಪನ್ಪುನ ಒಂಜಿ ಭರವಸೆಡ್ ಯಾನ್ ನಿಕ್ಲೆಗ್ ಪನೊಂದುಲ್ಲೆ. ತೂಯರತೆ ಈ ದೇವಸ್ಥಾನದ ಪೊರ್ಲು ಪೊಗ್ಲೆನ್. ನಿಕುಲ್ಲ ಬಲೆ ನಿಕುಲು ಇತ್ತಿನ ಸಮಸ್ಯೆಗ್ ಪರಿಹಾರ ಮೂಲು ತಿಕ್ಕುಂಡು ಪನ್ಪಿನ ನಂಬಿಕೆ ನಿಕ್ಲೆಗ್ ಯಾನ್ ಪನೊಂದುಲ್ಲೆ. ಅಂಚಾದ್ ಈ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮಂತುದು ಪ್ಲೀಸ್ ಸಪೋರ್ಟ್ ಮನ್ಪುಲೆ. Thank you.